ಬಸರೂರದ ತುಳುವೇಶ್ವರನ ಸನ್ನಿಧಿದ ಎದುರುಲ್ಲ ಎಂಕೊಲೈತೆ ತುಳುನಾಡದ ಇಂದು ಒಂಜಿ ಮೂಲ ಆರಾಧನೆದ ದೇವರ ಪನ್ಪನೈಕ್ ಸಾಕಷ್ಟು ಶಾಸನದ ಆಧಾರವುಳ್ಳ ತುಳುಕ ಹೆಗಡೆತಿ ಕೊಡ್ತಿನ ಸುಮಾರು ದಾನ ಶಾಸನಲು ಈ ತುಳುವೇಶ್ವರದ ಇಂದು ಬಸರೂರದ ಶಾಸನಡು ಬರ್ಕೊಂಡು ಬಸರೂರು ಒಂಜಿ 30-40 ಶಾಸನಗಳು ಎಂಕ್ಲೆಮ್ಮ ಶಾರದಾ ಕಾಲೇಜಿನ ಎಂಗಳು ಸಂರಕ್ಷಣೆ ಮಲ್ತದೀತ ಪಕ್ಕ ಈತ ರೆಕಾರ್ಡ್ಲು ಎಂಕ್ಲು ಮಲ್ತದೀತ ಬಸರೂರು ಇಂದು ತುಳುನಾಡದ ಒಂಜಿ ಮಲ್ಲ ಕಾವ್ಯ ಸಿರಿ ಕಾವ್ಯ ಐತ ಸಿರಿ ಹುಟ್ಟಿದಿನ ಊರು ಮುಲ್ಪನೆ ಕೈತಲು ಸತ್ಯನಾಪುರ ಪಂಡದು ಇತ್ತೆ ಐನ ಸೌಕೂರು ಪಂಡು ಪನ್ಪೇರು ಅವು ಸತ್ಯನಾಪುರ ಇಂದು ಸತ್ಯನಾಪುರ ಪುರ ಪನ್ಪೇರು ಇಂದು ಸಿರಿ ಹುಟ್ಟಿದಿನ ಊರು ಅಂಚನೆ ಬಸರೂರು ಸಿರಿನ ಕಂಡನೆ ಕಾಂತಣ್ಣಾಲು ಅನ್ನೋ ಊರು ಇಂದು ಮೂಲೆ ಕೈತಲು ಸೆಟ್ಟಿಕೇರಿಯಿಂದ ಉಂಡು ಬತ್ತಕೇರಿ ಸೆಟ್ಟಿಕೇರಿ ಪಂಡದು ಅಲ್ಪ ಕಾಂತಣ್ಣಾಳುವ ಸಿರಿನ ಕಂಡನೆ ಕಾಂತಣ್ಣಾಳುವ ಇತ್ತಿನಂಚಿನ ಇಂದು ಊರು ಅವತ್ತಂದೆ ಸಿರಿ ಇಂದೇ ಬಸರೂರು ಊರು ಪಂಚಾಯತಿಗೆ ಬೈದಲು ಮೂಲು ಕಟ್ಟೆಡ್ ಪಾಲವೇರು ಬಕ್ಕ ಊರ್ದಕ್ಕೆ ಪೂರ ಸೇರಿದು ಒಂಜಿ ಪಂಚಾಯತಿಗೆ ಮಲ್ಪೇರು ಬೆರ್ಮಾಳ್ವೇರು ಸೈತಿ ಬಕ್ಕ ಅವು ಮೂಲು ಬಸರೂರುಡೆ ಆ ಪಂಚಾಯತಿಗೆ ನಡೆತದಂಡು ಸಿರಿ ಸತ್ಯನಾಪುರ ಕುಡ್ದು ಅಲ್ಲಿ ಸೀದಾ ತೆನ್ಕಾಯಿಗೆ ಪೋಪುನ ಸಂದರ್ಭಗಳು ಮೂಲು ಸತ್ಯನಾಪುರಗೂ ಅಲ್ಲಿ ಶಾಪದೀದ ಪೋತೋಲು ಪನ್ಪೇರು ಅಂಡ ಇನಿಕಲ ಸತ್ಯನಾಪುರದ ಆ ಒಂಜಿ ಪ್ರದೇಶಲು ಅಂಚನೆ ಉಂಡು ಐನ ಇತ್ತೆ ಸೌಕೂರು ಪನ್ಪೇರು ಇತ್ತೆ ಎಂಕ್ಲ ಅಣಿಮುಂಜೆ ಕುತ್ತು ಶೀನಪ್ಪ ಹೆಗ್ಡೇರು ಆರು ಒಂಜಿ ಬುಕ್ ಬರೀತಾರೆ ಆ ಬುಕ್ ಆರು ಬಸರೂರದ ಬಗ್ಗೆ ಸಾಕಷ್ಟು ಮಾಹಿತಿನ ಅವ್ರು ಕೊಡ್ತೇರು ಇನ್ನೇನು ಮತ್ಸ್ಯಪುರನ ಪಂತೇರು ವಿರಾಟ ನಗರಿಯಿಂದ ವನೋದಿತ್ತೇರು ವಸುಪುರನ ಇಂದು ಆಳ್ವಿಕೆದ ಊರು ಒಂದು ಈ ಬಸರೂರನ್ನು ಲೇಯ್ದೇರು ಬಹಳ ಪ್ರಾಮುಖ್ಯವಾದ ಸತ್ಯನಾಪುರ ಅಂಚನೆ ತಲಬೆರ್ಮೇರ್ ಇತ್ತಿನ ಮೂಲು ಹಟ್ಟಿ ಅವು ಕೈತಲೆ ಉಂಡು ತಲಬೆರ್ಮೇರ್ನ ಸ್ಥಾನ ಉಂಡು ಅಂಚನೆ ಈ ಪರಿಸರಡು ಸಾಕಷ್ಟು ಬ್ರಹ್ಮ ಆರಾಧನೆ ಬ್ರಹ್ಮ ದೇವಸ್ಥಾನ ಬಸರೂಡೆ ಒಂಜಿ ಅಭಿವೃದ್ಧಿ ಆಂಡ್ ಸ್ಥಳೀಯ ಇನ್ನ ದೇವಾನಂದ ಶೆಟ್ಟರು ಬಕ್ಕ ಕೊಳ್ಕರೆ ಮನೆತನದಕ್ಕಳು ಆ ಬರ್ಮೇರ್ನ ದೇವಸ್ಥಾನ ಅಭಿವೃದ್ಧಿ ಮಲ್ತಿರಿತ್ತೆ ಅವಲೊಂದು ಎಂಕ್ಲಿಗೆ ಪ್ರಾಚೀನವಾದ ಮೂರ್ತಿ ತೆಗೆದಿತ್ತೇನೆ ಬ್ರಹ್ಮೇರ್ನ ಅವು ಸಾಧಾರಣ 7-8ನೇ ಶತಮಾನದ ಬ್ರಹ್ಮೇರ್ನ ಮೂರ್ತಿ ಆ ಪ್ಲೇಸಲ್ಲಿ ಇತ್ತು ಒಂದು ಎಡ್ಡೆ ದೇವಸ್ಥಾನ ಅದುಂಡಿತ್ತೆ ಅಂಚನೆ ಈ ಪ್ರದೇಶಗಳು ಪೂರ ತುಳುನಾಡದ ಜಾನಪದದ ಮೂಲ ಆಗಾರ ಕೊರ್ಪಿನ ಊರು ಎಂಕ್ಲು ಪನ್ಪಿನಕ್ಕೆ ದಾಲ ಒಂದು ಉತ್ಪ್ರೇಕ್ಷ ಹತ್ತಿಂದು ಅಂಚನೆ ಕೈತದ ಬಾರ್ಕೂರಾವಡು ಬಸರೂರಾವಡು ಇಂದು ತುಳುನಾಡದ ಒಂಜಿ ಬಹಳ ಪುರಾತನ ಒಂಜಿ ಸಾಕಷ್ಟು ಶಾಸನಗಳು ಬಕ್ಕ ದೇವಸ್ಥಾನ ಉಪ್ಪಿನಂಚಿನ ಪ್ರದೇಶ ಈ ಬಸರೂರದ ತುಳುವೇಶ್ವರ ದೇವಸ್ಥಾನ ಅವು ಖಂಡಿತವಾದಲ್ಲೂ ಅಭಿವೃದ್ಧಿ ಆವಡು ಇಂದು ಇಡೀ ತುಳುನಾಡದ ತುಳುವೇಶ್ವರ ನೆಂಕಲು ಈ ನಿಟ್ಟಿಡೆಂಗಳು ಎಂದು ಎಡ್ಡೆ ಸಂಕಲ್ಪ ಮಾಲ್ಪಡು ಬಂಡದೆಂಕಲು ನಟೋನ್ಪ